Screen 2 4 o'clock start ಆಗಿದೆ. Screen 1 4:50 start ಆಗುತ್ತೆ. So 4:50. So ದಯವಿಟ್ಟು ನಮ್ಮೊಟ್ಟಿಗೆ ಸಹಕಾರ ಮಾಡ್ಬೋದು ಅಂತ ವಿನಂತಿ ಮಾಡ್ತದಲ್ಲ. ಸೊ ಬಿರೋರ್ ಅನೌನ್ಸ್ಮೆಂಟ್ ಮಾಡ್ತದಲ್ಲ. ಸೊ ನಮ್ಮ ಫುಡ್ ಕೂಪನ್, ಪಾಪ್ಕಾರ್ನ್ ಅಂಚನೆ ಪೆಪ್ಸಿ ಕೌಂಟರ್ ದೆತೊಂದು ಸ್ಕ್ರೀನ್ ಟೂಗು ಪೋಲಿ. The show will start at 4 o'clock. ಅಂಚನೆ 4:15 ಸ್ಕ್ರೀನ್ ಒನ್ ಸ್ಟಾರ್ಟ್ ಆಗೋದು. ಸೊ ದಯಮಲ್ತು ನಮ್ಮೊಟ್ಟಿಗೆ ಸಹಕಾರ ಮಲ್ಕೊಡೋದು ಬಂದು ವಿನಂತಿ ಮಾಡ್ತದಲ್ಲ. ಸೊ ಅಂಚನೆ ನಮ್ಮ ಪ್ರೊಡ್ಯೂಸರ್ಸ್ ಸೈಡ್ ಹಿಡಿದು ಬೈದಿನ ಮಾತಿರಲ್ಲ, ಬಾರಿಗುಲು ಓಕೆ ಎತ್ಕೊಳ್ಳೋದಲ್ಲ. ಸೊ ಶೂಲಿನ್ ಫಿಲ್ಮ್ಸ್, ಅಂಚನೆ ಮಂಜುನಾಥ್ ಅತ್ತಾವರ್, ಅಂಚನೆ ಆರ್ ಎಸ್ ಸಿನಿಮಾಸ್, ಅಂಚನೆ ಮಕರ ಜ್ಯೋತಿ ಫಿಲ್ಮ್ಸ್, ತಾರನಾಥ್ ಶೆಟ್ಟಿ ಬೋಡೂರ್ ಮೊದಲಿನ ಮಾತಿರಲ್ಲ ಪರವಾಗಿ ಸೀಟ್ ಮಾತಿರಲ್ಲ ಬಾರಿ ಮೋಕೆಡ್ ಎತ್ಕೊಳ್ಳೋದಿಲ್ಲ. ಸೊ ದಯಮಲ್ತದೆ ಸ್ಕ್ರೀನ್ ಟೂ ಮಾತಿರಲ್ಲ ಮೂಡು ಮತ್ತೆ ವಿನಂತಿ ಮಲ್ತದಲ್ಲ. ಏರು 4 ಗಂಟೆದ ಶೋ ತೂಪೆ ಅಕ್ಲು ಸ್ಕ್ರೀನ್ ಟೂ ಗೋಲಿ. ನಮಸ್ಕಾರ ಮಾತಾಡಿಲ್ಲ. ಸೊ ನಮ್ಮ ಸ್ಪೆಷಲ್ ಸ್ಕ್ರೀನಿಂಗ್ ಆಂಡ್ ದಾದ ಪನ್ನೊಂದೇ ಗೊತ್ತಾಗಿದೆ. ಯಾರು ಎಲ್ಲಿ ಎಡ್ಡೆ ರೆಸ್ಪಾನ್ಸ್ ಬರ್ಕೊಂಡು ಬಟ್ ಇದು ಸುಮಾರು ಜನ thanks ಬಂದ್ರು. ಎಡ್ಡೆ ತುಳು ಸಿನಿಮಾ ಮಾಡ್ತಾರೆ ಆಫ್ಟರ್ ಲಾಂಗ್ ಟೈಮ್ ಬಂದು. ಖಂಡಿತ ಹಿಂಗೆ ದಾದ ಪಂಡ್ರೆ ನಿಕ್ಲೆ ರಿವ್ಯೂಸ್ ಮಾಡಿ ತೋಂದಿಲ್ಲ. ಸೊ ಒಂಜ ಆ ರಿವ್ಯೂಸ್ ನಂಬಲೆ, ನಿಕ್ಲೆ ಸಿನಿಮಾ ತುಲೆ. ಸೊ ಎಂಕ್ಲ ದಾಲ ಗಣಂದಾರಿ ದಾಲ ಮೊದಲ ಒಂಜಿ ಸಿನಿಮಾ ಬಂತು, ಎಡ್ಡೆ ಸಿನಿಮಾ ಅಲ್ಲ. ಸೊ ಎಂಕ್ಲ ಪನ್ಪುನ, ಎಂಕ್ಲ ಪನ್ನಿನ ದಯಮದ ನಿಕ್ಲೆ ಕೇನೊಚ್ಚಿ. ನಿಕ್ಲ ಜನಕುಲು ಪನ್ಪುನ ಕೇಳಲೆ. ನಿಕ್ಲೆ ಏರಾಲ ಸಂಬಂಧದ ಫ್ರೆಂಡ್ಸ್ ಏರಾಲ ಬತ್ತು ತೂದು ಸಿನಿಮಾ ಈ ಸ್ಪೆಷಲ್ ಶೋ. ಸೊ I ಅಕ್ಲೆ ಕಾಲ್ ಹಾಕ್ಲೆ, ಅಕ್ಲೆ ಕೇಳಲೆ. ಡೆಫಿನೆಟ್ ಎಡ್ಡೆ ಮನ್ಪೇರಿ. ಲೇಟ್ ಮಲ್ಪೊಚ್ಚಿ, ಫಸ್ಟ್ 3 ದಿನ ಸಿನಿಮಾ ತುಲೆ. ಯಾಕಂದ್ರೆ ಲಾಂಗ್ ರನ್ ಬೋರ್ಡ್ ಫಸ್ಟ್ 3 ದಿನ ವೆರಿ ಇಂಪಾರ್ಟೆಂಟ್ ಎಂಕ್ಲೆಗೆ. ಸಿನಿಮಾ ತುಲೆ. Thank you so much. Thank you, thank you. Dialogue, dialogue. ಅಯ್ಯ ದೇವರೇ! ಪಿಕ್ಚರ್ ಪೊಣ್ಣು ಕೈ ಪಾಡ್ನೇ ಕೊಡುದಿಲ್ಲ. ಈ ಮಾಹಿತಿ ನಿಮಗೆ ಇಷ್ಟ ಆದರೆ ಕೋಸ್ಟಲ್ ಕನ್ನಡ ಪೇಜ್ಗೆ ವಿಸಿಟ್ ಮಾಡಿ, ಸಬ್ಸ್ಕ್ರೈಬ್ ಬಟನ್ಗೆ ಕ್ಲಿಕ್ ಮಾಡಿ.